ಏರ್ ಮಸ್ತ್ ಸೋಕಾತಾರ ಬರ್ಲಾದಾರ ಆಂಟಿ ಸೀರೆದ ಸೆರಂಗ್ ಒಂಜಿ ಪಾತದ ಆಂಟಿ ಬಿನ್ನಿರ್ ಬತ್ತೀನಿ ಬತ್ತೀನಿ ಆನು ಇರಗೊಂದು ಸರ್ಬತ್ ಮಂಪೆರ ಜಾಂಬನ್ನಾಗ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಲ್ಲ ಪೂರ ಬಿನ್ನೇರುಲ್ಲೇರು ಪೋತು ಚೇರಕ್ಲು ಎಲ್ಲ ಇಜ್ಜಿಂಡ ಎಲ್ಲಂಜಿ ಪೋವೇರು ಯಾನು ನೀ ಜಂಕ್ ಅಂಚಿಲಕ್ ತಿಂಚಿಲಕ್ ಆತನ್ ಪಂಡ ಯಾನು ಮೆಹಂದಿಗೆ ಬಾರಂಡಿನಿ ಬಿಟ್ಲಾಗ ಅಂಚ ಎಲ್ಲ ಮದಿಮೆತ್ತ ಈಗ ಸಾರಿ ಬ್ಲೌಸ್ ಪೊಲ್ಲೆರ ಕೊಡ್ತಾ ಹೆಂಗೆ ಕನಾವಡು ಐದಕ್ಕ ಬಿನ್ನೇರು ಬರ್ತದ ಅರಿಲ ಕಾಲೆ ಅಲ್ಲ ಅರಿಲ ಕನಾವಡು ಐದಕ್ಕ ಇನಿ ಕಜ್ಜಿ ಪುಗ್ಲದಲ್ಲ ಕನಾವಡಾತಿ ಕೋಡೆ ಕೋರಿ ಸುಕ್ಕ ಇದಕ್ಕ ದೋಸೆ ಕೋರಿ ಸಾರು ಮತ್ತು ಇತ್ತೇನೆ ಇನ್ನು ವೆಜ್ ದೇವಂಡ ಏಪಲ ಕೋರಿ ತಿಂದು ಸಾಕಂಗೆ ಇನ್ನು ವೆಜ್ ದಾಲ ಮನ್ಪೋಡ ಆತೆ ನಾನು ಬಯ್ಯನ ಪೂರ ರೆಡಿ ಅವಳು ಬಯ್ಯಾಗ ಹಂಚಿ ಪ್ಯಾರಂಡು ಅಂಚ ಪೂರ ಬೇಗ ಬೇಲೆ ಮುಗಿತದು ಪೋಡಾತೆ ಒಂಜಿ ಎರಡು ವೀಡಿಯೋ ಎಡಿಟಿಂಗ್ ಪೂರ ಮಂತದ್ದು ಇದು ಪೋಡಾಪು ನಾನು ಅಂಚ ಅವು ಹೆಂಗೆ ಆಪುಜಿ ಪೂರ ಮ್ಯಾನೇಜ್ ಮನ್ಪುಡದ ಅವರ ವೀಡಿಯೋ ಕೋಡೆ ಬಾರ್ದಿನ ನಿಚ್ಚಿ ಎನ್ಮ ಗಂಟೆ ನಾನೇನೆ ಪಾಂಡು ಎನ್ಮ ಗಂಟೆ ಮಟ್ಟ ಅಡಿಗೆ ಮಂತಂದಿರ್ತೆ ಎನ್ಮ ಗಂಟೆ ನಾನೇನೆ ಪಾನಾಗ ಬೊಕ್ಕ ಬೊರ್ಚಿದ ಇನ್ನ ಅಂಟು ಎನ್ಮ ಗಂಟೆ ಇರೋದು ಬೊಕ್ಕ ಸರಿ ಅಪ್ಪಿ ಎರಡು ಪಾಡು ನಿಜವಾದ ಬಿನ್ನೇರು ಇಪ್ಪುನಾಗ ನಾನು ಇಲ್ಲೆಲ್ಲ ಇಪ್ಪೋಡಿತ್ತೇನೆ ಅಂಡ ದಾದ ಮನ್ಪುನಿ ನಾನು ದಾದ ಮನ್ಪುಲೆಕ್ಕೆಲ್ಲ ಇಚ್ಚಿ ಅಂಚಿಲ ಪೋಡು ಮುಲ್ಲಾವಡು ಅಂತ ಜೋಕ್ಲುಲ್ಲೇರತ ಟೈಮ್ ಸ್ಪೆಂಡ್ ಮಂತೆರೆಲ್ಲ ಒಂದು ಇಚ್ಚಿ ಅಂಚ ಇಂಗ್ಲ ಫ್ಯಾಮಿಲಿ ಬರೋದಲ್ಲ ಆತು ಮಲ್ಲತ್ತು ಅಂಚ ಬಿನ್ನೇರು ಮತ್ತು ಕಮ್ಮಿ ಬರ್ತಿದ್ದೇರಿ ಏಪ ಬರೋ ಬರ್ತಂಡ ಎಂಕ್ಲ ಖುಷಿ ಹಾಕೊಂಡತ ಅವಾಗ ಇಂಚ ಅಂಡು ಬೀಸಿ ಪಕ್ಕ ಆಗ್ಲೇ ನಾನು ಒಂದೇ ಟೈಮ್ ಆಗಲೇ ನಾನು ಒಂದೇ ದಿನ ನಾಗ ಶಾಲೆ ಬರೋ ಸ್ಟಾರ್ಟ್ ಹಾಕೊಂಡತ ಅಂಚ ಒಟ್ಟು 10th ಅಲ್ಲೇ ಬೇಗ ಸ್ಟಾರ್ಟ್ ಮಾಡ್ತಿದ್ದೀರಿ ಬೇಗ ಅಂಗಡಿಗೆ ಹೋದು ಸಾರಿ ಬತ್ತಂಬರ್ಪೆ ಆಗ್ಬೇಕಾಯ್ತ ಸೆರಂಗ್ ಮತ್ತು ಪತ್ತೆ ದೀವಡಿ ಸಾಮಾನು ಬೀನ್ಸ್ ಬೊಕ್ಕ ಅಂಜುವಚ್ಚಕಾಯಿ ಬೊಕ್ಕ ಬೆಪ್ಸಿ ಬೊಕ್ಕ ಅಮ್ಮ ಮರ್ದು ಆಂಟಿ ಸೀರೆದ ಸೆರಂಗ್ ಒಂಜಿ ಪಾತದ ಆಂಟಿ ಬಿನ್ನಿರ್ ಬತ್ತೀನಿ ಬತ್ತೀನಿ ಆನು ರೈಸ್ ಒಲ್ಯಾ ಅಲ್ಲ ಪೋಯಿನ್ ಸೀದಾ ಸೆರಂಗ್ ಬತ್ತೀನಿ ಎಂಚ ಮಾಡಿದ್ದೀನಿ ನಾನು ಮಾಡಿಪುನಿ ಮಾಡಿಪುಗೈ ಮಾಡಿಪುಗ ಬತ್ಲೆ ಬತ್ಲೆ ಎಂಚ ಮಾಡಿಪು ಅರ್ಧ ಮಾಡಿಕೊಡತ್ತೆ ಇಲ್ಲ ಅಂತ ಪತನು ನೆರಿ ಆಗ್ತದೆ ಅರ್ಧ ಮಾಡಿಕೊಡು ಕಾಡೆ ಉಂಟ ಪೊಡಿಯಾರು ಬರ್ಲಿಕ್ಕ ಅದು ಪಾರ್ಲರ್ ಡೇಸ್ ಬ್ಲೌಸ್ ನಾನು ಪಾಡಿ ಬೊಕ್ಕ ಇಂಚಂಡು ಗೊತ್ತಪ್ಪ ಅದೇ ಅಂದ್ವನ್ನಿ ನೀವು ಬಿಟ್ಟಡು ಅಲ್ಲ ಎಲ್ಲ ಸೀರೆ ಮಾಡ್ಲಿಕ್ಕೆ ಗೈಸ್ ಏನಿದೆ ನನ್ನ ಮದ್ವೆಂಗಿದ್ದಾಳೆ ಸಿದಾರು ಪೋಪುನಿ ಈಗಿನಿಗೆ ಮನ ತೆಗ್ಗಿ ಯಾವ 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 ಸಿದಾಜ್ನಿ ಹುರ್ರಿ ಬಾಯ್ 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 ಆಂಟಿ ಬಾಯ್ ಎಲ್ಲ ಅಂಜಿ ಬರ್ಪೆ ಅಂಡ ಬಾಯ್ ಬಾಯ್ ಟೇಕ್ ಕೇರ್ ತೂ ಕೈಲೋ ಕೇಳು ಗೈಸ್ ಇದಾರ್ದೆ ನಾನು ಬಿಟ್ಲಾಗ ಪೋಂದುಲ್ಲ ನಾನು ನಿಕ್ಲಿಗೆ ಹೋದ ಅಲ್ಪ ತಿಕ್ವೆ ಅಲ್ಪ ಏನು ಎತ್ತನ ಬಯ್ಯಪ್ಪ ತುಕ
పోయినామా. హాయ్ అజ్జి. హాయ్ ఏం చెల్లారు ഞാനിവിടെ റീച്ച് ആയി നമ്മെ ಗೊತ್ತುಂಡ ಅಜ್ಜಿ ವಿಡಿಯೋ ಪೂರ ಡೆಕೋರೇಷನ್ ಮಂತೊಂದಿಲ್ಲ ಗಿರ್ದನನ್ನ ಆಂಡ ಏಪ ಸ್ಟಾರ್ಟ್ ಮಂತಾರ್ ಅಂದ ಬ್ಲಾಗ್ ಪುರ ಆಂಡ ಬೇಚ ಅದೇ ಇರ್ನ ಅಜ್ಜಿಲ್ಲೇರು ಅಂದ ಅಂದ ಯಾನಂಡ ಏ ಪಾತು ಯಾನಂಡ ಏ ಪಾತು ಅವು ಪುರ ಬೇಗ ಇಟ್ಲಾರ್ದು ಬರೀರನೇ ಇದು ಬರ್ತು ಅರ್ಧ ಟೈಮ್ ಬರ್ತೇನೆ ಯಾವ ಯಾನ್ ಬೋರ್ಡ್ ತೂನ್ ಬರ್ತೀನಿ ರಿಸ್ಕ್ ತಂದು ರಸ್ಕ್ ತಿನ್ನಲ್ಲ ಕಡೆ ನಾಡ ಮೆಲ್ಲ ಬತ್ತೆ ಬನ್ನಾಗ ದಾಯಿ ಗೊತ್ತುಂಡೆ ಓಲೆ ತತ್ತಂಡೆ ನಾನು ಎದುರು పోయిండు ಎನ್ನೆಟೇನೆ ಇರಗೊಂದು ಸರ್ಬತ್ ಮಂಪೆರ ಜಾಮ್ ಬನ್ನಾಗ ಬವಿ ಇತ್ತೆ ಬತ್ತೀನಿ ಹಾಯ್ ಮಕ್ಕಡೆ ಬನ್ನಿ ನಿಗ್ಲಿ ಇತ್ತೆ ಡೆಕೋರೇಷನ್ ಮಾಡ್ಪುಣ ಬೇಗ ಪ್ಲೇ ಏನಾದ್ರು ಆಬಜಿ ఆయన కెబి కూడ్లేగా కెబి కూడ్లే కమాన్ కమాన్ ആരെ കുറിപ്പേര് ಎಂಗಾಬುಜಿ ತಿನ್ನಲ್ಲ ಆರೆಗೆ ಒಂದು ದಮ್ಮುಲೆಚ್ಚಿ ಚೂರು ಉರಿಸ್ಯಾರಲ್ಲ ಯಾಂತಲೆ ಉರುಪಿನ ಸ್ಟೈಲ್ ಏರ್ನೆಲ್ಲ ಫಂಕ್ಷನ್ ಕೀರ್ತನ್ ಗೌಡ ಅವರ ಚಾನೆಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಮಾತಪ್ಪ ಗೋರ್ತಂದುಳ್ಳೇರು ಹಾಯ್ ಜನನಲ್ಲ ಏತು ಜನ ಉಡ್ತಂದುಳ್ಳೇರಿ ಏತು ಜನ ಕಡ್ದಿಂಚಿ Abuja, ini guduk pada Abuji. Cintanya, kamu lagi? Bro, anda coba uli pada Abuji. Ucina pura waste. Kati, kati, amma kati. ಎಂತ ಬುಕ್ಕರ್ ಪುರಿಂಚ Ela tamma. ಇರಲ್ ಪರ ಬುಕ್ಕ ಎಲ್ಲ ಇಲ್ಲ ಉಟ್ಕನ ಎಲ್ಲ ಇರ Tuka uda Cinco akka buli, belum akka buli, udi pernah coba deh. Akka jeda. Tradisional
ಅದಕ್ಕೆ ಅದರ ಬೇರೆ ಚೂರು ಪ್ರಾಣಿಕ್ಕೆ ಹೆಲ್ಪ್ ಮಾಡಿ ಬೇಗ ಬರ್ರೆ ಬೇಗ ಇದೆ ಕಡೆ ಇದೆ ಮತ್ತೆ ಕೀರ್ತನಗೌಡ ಅವರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್. ಕೀರ್ತನಗೌಡ ಅವರ ಮಾಲ್ ರಂಜಿತಾ ಗೌಡ ಹೊರ ಬೇಗ ಮನ್ಪುಲನ್ನ ಎನ್ನ ಚಾನಲ್ ವಾಚ್ ಟೈಮ್ ಒಂಚೂರು ಯಾರಂಡು ಐನಂಜಿ ಬೇಗ ವಾಚ್ ಟೈಮ್ ಆದ ಎನ್ನ ವೀಡಿಯೋಸ್ ಪೂರ ಫುಲ್ ತೂಲೆ ಎನ್ನ ಒಂಜಿ ಚಾನಲ್ ಜಿಂದಾದು ಕೊಡು ಅಜ್ಜ ಅಜ್ಜ ಹೌದಾದೆ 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 ಎಲ್ಲೆಲ್ಲ ತುಟ್ಟಿ ಆಯ್ತವನವರ ಮದ್ಮೆದವಳು ಏ ಅವು ಇಜ್ಜಿ ಅವಳು ಒನಸುಂಡು ಬಚ್ಚಿನ ತಿನ್ನೋರು ಇಜ್ಜಿ ಎಲ್ಲ ತುಕೆ ಸುಣ್ಣ ಉಂಡು ಈ ರೋಡ್ ಬನ ಪತೊಂದೇವ್ ಪರ ಇರ್ ಮಸ್ತ್ ಸೋಕಾತಾರ್ ಪರ್ಲಾತಾರ್ ಪರಬುದಾದೆ ಎಂಕ್ಲಿ ಬರ ಬಾರಿಜ್ಜ ಆಂಡಲ ಇರಿ ಅಂಗುಲ್ಲರ್ ಪಾತೇರ್ ನಮ್ಮದ ಎಂಕ್ಲಿ ಲೆಕ್ಕನೆ ಅದೇ ಬೇಜಕ್ರ ಬ್ರಾಂಡ ಬಕ್ಕ ಇರ್ರ ಪುಲ್ಲಿ ಏತಾರ ಇರ್ ಒಂಜಿ ದಿನ ಮಾತ್ರ ವಿಡಿಯೋಗೆ ಹೋಯ್ದೀನಿ ಅಲ್ಲ ಕಲ್ಲ ವಿಡಿಯೋಗೋಸ್ಕರ ಹೊರ ಹೋತೀನಿ ಬೇಜಕ್ರ ತುಂಬೇರೆ ಅಜ್ಜಿ ಬಾನೊಂದಿಲ್ಲೇರು ವೀಡಿಯೋಗೋಸ್ಕರ ಮಾತ್ರ ಅಂದೆ ಇನಿ ನೀರೇ ಮದ್ರಿಂಗ್ ದೀಪವ ದೀಡು ಯಾನ್ ದೀಪ ಕಟ್ಟೊಂದಿಲ್ಲ ಡೆಕೋರೇಷನ್ ಸಿಂಪಲ್ ಆಗಿ ನಾನು ನಿಕ್ಲೆಗೆ ಇನ್ನಿತಾ ವಿಡಿಯೋ ನೀಡಿ ಎಂಡ್ ಮಾಡ್ಪೆ ನೀ ಪಡೆ ಇರ್ಮಿತಾರ ಬೇಗ ಬೋದು ಮೀನ್ ಬಾರ